ಹಾಯ್ ಎಂಚೊಲ್ಲಾರು ಮಾತಾಡ್ಲ ಚಾ ಪರಿಯಾರೆ ದಾದೆ ತಿನ್ಯಾರ ಯಾನಿನಿ ತಿನ್ಯಾರ ಮಲ್ದೇಜಿ ಇಲ್ಲಡೆತ್ತ ತೈಕ್ ತಿನ್ನಿ ಮಲ್ದೇಜಿ ಬಕ್ಕೊಂತ ಕೈಕಾರ ಮಾತ ಬೇನೆತ್ತನು ಗಂಟು ಬೇನೆತ್ತನು ಅಂಚದ ದಾಲ ಮಲ್ದೇಜಿ ಬೊಕ್ಕ ಒಂತೆ ಒಂಜಿ 2-3 ಗಂಟೆಗೆ ಬೊಕ್ಕ ಒಂಚೂರು ಬೇಲೆ ಪುರ ಮಲ್ತೆ ಒಂದು ಅರಿಪೊಡೆ ಪರೆತ್ತುಂಡು ಅರಿಪೊಡೆತ್ತೆ ಬೊಕ್ಕ ಪೂರ ಪೊಡೆದಿಜ್ಜಿ ಒಂತೆ ಪೊಡೆತ್ತೀನಿ ಬೊಕ್ಕ ಒಂಚೂರು ಮೀದು ಬೆಚ್ಚ ನೀರು ಮಲ್ತು ಮೀದು ರಡ್ಡು ಒಣಸ್ ಮಲ್ತೆ ಬೊಕ್ಕ ಇನ್ನೊಂದು ಮೀಟಿಂಗ್ ಇತ್ತನತ್ತೆ ಅಂಚ ಮಾತ ಬತ್ತೀರ ಅಲ್ಲೇ ಮುಂದೇರು ಗೊತ್ತುಂಡೆ ಮುಂದೆನ್ನ ಮೈತಿದಿ ಮಗೆ ಪ್ರೀತಿದ ಬಾಲೆ ಶ್ರವಣ ಅಂದೆ ಪಾತ್ರ ಶ್ರವಣ ಹಾಯ್ ಯಾರನ್ನ ಸುಮಾರು ದಿನ ಅಂದಿದೆ ಬರಂದೆ ಮಾಮಿ ಬೇಲೆ ಹೋಗ್ತಿರದೆ ಆಯ್ತು ನಿಕ್ಕಳ ಬಡ ಎಂಚಲ್ಲ ಎಂಕ್ಳಿಗೆ ಎಲ್ಲ ತಿಂದು ಓಡಿರ್ತೀನಿ ನಿಗ್ರಹದ ಫ್ಯಾಮಿಲಿ ಯಾನ್ಲಾಡ್ನಾಗ ಬರಡೊಂದಿತ್ತ ఒక వర్పజి ಬಂಡೆ ಐಕ ಮಾಮಿನ ತೂವರ ನಾನು ಮತ್ತೆ ಅನ್ವದಿ ನನ್ನ ಬರ್ಪೆ ಹೊರಡು ದಿಕ್ಕು ನಿಕ್ಲಿ ಹಾಯ್ ಫ್ರೆಂಡ್ಸ್ ಇಂಚಲ್ಲರ್ ಮಾತೆಲ್ಲ ನಾನು ಸೌಖ್ಯ ಆಂಡೆ ಚಾಪುರ ಇದಾದ ಸ್ಪೆಷಲ್ ಮಾತಿತ್ತಾರೆ ಸಂಡೇ ಅದೇ ವೀಕೆಂಡ್ ಪೂರ ಪೋದಿತ್ತಾರೆ ಔಟ್ ಸೈಡ್ ಬೊಕ್ಕ ಮೂರು ಬರ್ಸೈಚಿ ಅವ್ರು ಬರ್ಸ ಉಂಡ ಇನ್ನು ದಾಲಿಜ್ಜಿ ರಜೆ ಐತೆ ಅಂಚದ ಮಾರ್ನಿಂಗ್ ವರ್ಕ್ ಇತ್ತನ ಐದು ಬೊಕ್ಕ ವೀಡಿಯೋ ಮಾಡ್ಬೇಕಂದು ವೀಡಿಯೋ ಮಾತೊಂದಿತ್ತೆ ನನ್ನ ಚಾನಲ್ ಬ್ಯೂಟಿ ರಿಲೇಟೆಡ್ ವೀಡಿಯೋ ಇನಿ ಪಾಡ್ವೆ ತೂಲೆ ಹೇರಿಗೆ ಪೂರ ಮೇಕಪ್ ಅಂಚೆನೆ ಸ್ಕಿನ್ ಕೇರ್ ವೀಡಿಯೋಸ್ ಇಷ್ಟ ಹಾಕೊಂಡು ಅವೇನು ತೂವಲಿ ಅಂಚನೆ ಎಂಕಲ ಅಂಚನೆ ಒಂದು ಚಾನಲ್ಗಳ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಏನು ಬೊಕ್ಕದಾದ ಪೋದು ಶಾದಿಲ್ಲ ನಿನ್ನ ಮೈತನೆ ಬರ್ತದಿನತ್ತ ಪೋದು ಶಾದಿಲ್ಲ ಮಾತೆರ್ಲ ಪೋಯಿರು ಅಕ್ಲ ಚೂರು ಚೂರು ಪಾತೆರ್ದು ಪೋಯಿರು ನಮ್ಮ ಅಂಚಂಡ ವಿಡಿಯೋ ತೂಕನೆ ಬೊಕ್ಕದಾದ ಗೊತ್ತುಂಡೆ ನಾನು ನನ್ನ ಫ್ರೆಂಡ್ ಇತ್ತದ ಹೊಸ ಫ್ರೆಂಡ್ ಏಪಲ್ಲ ತಿಂಡಿ ಮಲ್ಪರೆ ಬಂದು ಇತ್ತೀರ ಅಂಚೆ ನೀನು ತಿಂಡಿ ಮಲ್ಪ ಬಂದು ಎನ್ನುತ್ತೆ ಕೋಡೆ ನನ್ನ ತಿಂಡಿ ಮಲ್ಪರೆ ನೀನು ಲಕ್ಕರ್ನೆ ಹತ್ತಿಸಿ ಅಂಚೆ ಅದು ತಿಂಡಿ ಮಿನಿ ಮಲ್ದಿಜಿ ವೀಡಿಯೋ ದಾಯ ಬಣ್ಣಿ ಪನ್ನಾಗ 6 ವೀಡಿಯೋ ತುಂಡಾರೆ ಗೊತ್ತಾಡಂದು ಮೇರ ಮನಸ್ಸೇನು ಚಂದ ಅಂಡಲ್ಲ ಗೊತ್ತಾಡಂದು ಪಣಿ ಮತ್ತಿ ಬೊಕ್ಕ ಆರೋಗ್ಯ ಸರಿ ಇತ್ತ ನೆಂಚಿನಲ್ಲ ಮಲ್ಪೋಲಿ ಅದೇ ಆರೋಗ್ಯ ಸರಿ ಇದ್ದಿರ್ತದ ಅಂತ ಅಂಚಾದೀನಿ ಇಲ್ಲಡೆ ಕಜಿಪು ಸಮೇತ ನನ್ನ ಮಗಲ್ ಮಲ್ತೇನೆ ಟೊಮೆಟೊ ಸಾರು ಮಲ್ದೋಲ್ ಮಧ್ಯಾಹ್ನಾಗ ನನ್ನ ಬೈಯಾಗ ಅಂಚಿನಲ್ಲ ಬೇತ ಮಲ್ಪೊಡ ಹಾಕೊಂಡು ಬೊಕ್ಕ ಬೈಯಾಡಿತ್ತೆ ಎಪ್ಪಲ ಈತ್ ಹೊರ್ತುಗೆ ಎಂಕ್ಲು ಬತ್ತದು ಬೋರ್ಮೇಟ ಬಲ್ತು ಪರೊಂದಿತ್ತ ಈತ್ ಹೊರ್ತಗು ಅಂಚನೆ ಇತ್ತಲ್ಲ ಬಡ ಒಂದುಂಡು ನಾನು ಏನಿಲ್ಲ ವೀಡಿಯೋ ಮಲ್ತಾದೆ ಬೊಕ್ಕನೆ ಪರ್ಕ ಬಣದ ಅಂಚ ಅಂದಾಜು ಮಲ್ತೊಂದಿಲ್ಲ ಮಕ್ಕ ನಿಕುಲ್ ಮಾತ ಅಂಚಿನ ಪರಿಹಾರ ಬೈಯಾಗ ಚಾ ಪರಿಹಾರ ಕಾಪಿ ಪರಿಹಾರ ಬೋರ್ಮೇಟ ಪರಿಹಾರ ದಾದ ಪರಿಹಾರ ಮಕ್ಕ ನಿಕುಲ್ ದಾಲ ಕಮೆಂಟ್ ಲಾಯ್ಕ್ ಮಲ್ತೊಂದಿಜ್ಜಾರೆ ಇಂಕ ಅಂಚಾದ ಬೇತೆ ಬೇತೆ ವೀಡಿಯೋ ಮಲ್ಪರೆ ಆರೋಗ್ಯ ಇಜ್ಜಿಡ ಮಲ್ಪುಗ ಅಂದಾಪುನ ಅಂಡ ಒಂದು ದಾಲ ಮಲ್ತೊಂದಿಜ್ಜಾರತ್ತ ಅಂಚಾದ ಆತ ಇಷ್ಟ ಆಪುಜಿ ಅಂಡ 1-2 ಜನ ಮಲ್ತದೇರು ಮಲ್ತದಿನ ಕಳ್ಳ ಹೆಂಗೆ ಮಸ್ತ್ ಖುಷಿ ಅಂಡು ಎನ್ನ ವೀಡಿಯೋ ಅಂಚ ಹಾಕೊಂಡು ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಹಾಕಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ತುಲೆ ಈ ಯಾನು ಪೋಯಿನ ಟೈಮಡು ಫ್ಯಾಕ್ಟ್ರಿ ತುಲೆ ಖಾಲಿ ಜನ ಒಂತೆ ಇತ್ತನು ತುಲೆ ಅಂಡ ಇತ್ತೆ ಫುಲ್ ಆತನು ಇಂಕ ಮಸ್ತ್ ಖುಷಿ ಆತಂಡು ಅಂಚನೆ ಎಡ್ಡೆ ಹಾಕ್ಲಿಲ್ಲ ಒಂದು ದನಿಕಲ ಎಡ್ಡೆ ಸಂಪಾದನೆ ಆವಡು ಎನ್ನ ವೀಡಿಯೋ ಇನಿ ಮುಗಿಪುವೆ ಎಲ್ಲೇ ಬರ್ಪೆ ಎಡ್ಡೆ ವೀಡಿಯೋಡು ಬಾಯ್.